8 ನಿಮಿಷದ ಒಂಜಿ ವಿಡಿಯೋ ರೆಡಿ ಮಂತಿತ್ತಿನ ಓಡಿ ಪೋಂಡು ಪಂದಿಜಿ ದಾದನ ಆ ಬಗ್ಗೆ ಪಾತೆರ್ನ ಬೊಡ್ಚ ಪಂದ್ ಅಂಚಾಂಡು ಹೊರಗ್ ಪಾಪದಕ್ಕಲ್ ಪಂದ್ ಪನ್ಪೇರು ಮಾರೆ ಸ್ಮೂತ್ಲಿಂಗ್ ಮಂದರು ಪಂದ್ ಪಾಪದಕ್ಕಲ್ ಸ್ಟೈಲ್ ಮನ್ಪೆರ ಬಲ್ಯ ಪಾಪದಕ್ಕಲ್ ಮಿತ್ತು ಬರ್ರೆ ಬಲ್ಯ ಆ ಅಕ್ಕಡ ಕಾಲ್ ಪಂದಿ ತಿಂಚಿಂಚ ಇಂಕ ಸ್ಮೂತ್ಲಿಂಗ್ ಪಂಡ ಇಷ್ಟ ಅಕ್ಕ ಅಡಿಪೋತುನಾಗ ಕುಳ್ಳು ಪಂದು ಬನದುಲ್ಲಿ ಯಾನ್ ದಯ ಮಾರೆ ಕಂಚಾಣ ದಯ ಯಾಂಡೆ ಕುಳ್ಳು ತುಂಬು ಚೂರು ಪಾಪ ಇತ್ತಲು ಮೋಲು ಇತ್ತೆ ಮೊಲೆಗ್ ಹಾಂಕಾರ ಬೈದೆನು ಮಸ್ತ್ ಜಾಲಿ ಆಪುಂಡು ಏತ್ ವ್ಲಾಗ್ ಬರು ಬಂದು ಪಂಡ್ರೆ வந்து ಹಾಯ್ ಹಲೋ ನಮಸ್ಕಾರ ಯಾನಿಕ್ಲ ಮೋಕಿದ ತುಳಿಯಾಡ್ದ ಪುಣ್ಯ ಜೀವಿತಾ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತಾ ಬೇರ್ ವಾಸ್ತುರ ಟಾಕ್ಸ್ ಇಸಿತೆ ಕಾಂಡೆ ಕೋಡದ ಬ್ಲಾಗ್ ನಿಕ್ಲು ತೂದಿಪ್ಪರ್ ಆ್ಯಕ್ಚುಲ್ ಅದ 5 ನಿಮಿಷದ ವೀಡಿಯೋನೇ 11 ನಿಮಿಷದ ವೀಡಿಯೋ ಇತ್ತಂಡು ಒಂಜಿ ಕ್ಲಿಪ್ ಓಡಿ 8 ನಿಮಿಷದ ಒಂಜಿ ವೀಡಿಯೋ ರೆಡಿ ಮಂತಿತ್ತಿನ ಓಡಿ ಪೋಂಡು ಪಂದಿಜಿ ಎತ್ತು ಮೊಬೈಲ್ ಸರ್ಚ್ ಮಂತ ಪಂದಿಜ್ಜಿ ಓಡೆ ಪೋಂಡು ಜಂಚ ಶಾರ್ಟ್ ಆಯ್ನಿ ಇಂಕ ಮೆಸೇಜ್ಲ ಬತ್ತುಂಡು ವೆರಿ ಶಾರ್ಟ್ ವೀಡಿಯೋ ಪಂದಂದು ಬಟ್ ಯಾನ್ 11 ಮಿನಿಟ್ಸ್ ವೀಡಿಯೋ ರೆಡಿ ಮಂತಿತ್ತೆ ದಾದ ಸ್ಟೋರೇಜ್ ಫುಲ್ ಅದು ಎಂಚಿನ ಪ್ರಾಬ್ಲಮ್ ಅಂತ ಬಂದು ಗೊತ್ತು ಜಂಕ್ ಇಂಕ್ಲ ಮಸ್ತ್ ಬೇಜಾರಂಡ್ ಈವನ್ ಬೇಲ್ದಲ್ಲಿ ಬೋದು ಕೂಡ ಶೂಟ್ ಮಂತ ಅವೇ ವೀಡಿಯೋನಿ ಯಾನ್ ಪಂಡ ದಾದ ಮತ್ತೆ ಪಂತ ಕೂಡ ಏನ ಕೂಡ ಪಂತೆ ಅವು ವೀಡಿಯೋಲ ಮಿಸ್ ಅಂಡ್ ದಾದನ ಆ ಬಗ್ಗೆ ಪಾತೆರ್ನ ಬೊಡ್ಚ ಪಂದ್ ಅಂಚಾಂಡು ಹೊರಕ್ ನಿಕ್ಲಿತ ಬಸ್ತ ಫಸ್ಟ್ ವರ ಬಸ್ತ ಕ್ಲಿಪ್ ತುದಿಪ್ಪರ ಕೋಡನ ಬಯ್ಯ ಬರ್ಪನಾಗದ ಬಯ್ಯ ಬನ್ನಾಗದ ಎಸ್ ಚಾ ಉಂಡು ಸ್ವಲ್ಪ ನನ್ನ ಚಾ ಪರ್ರೆ ಆತ ಇಷ್ಟೇಜ್ಜಿ ದಾದನ ಜೋರ್ ಥರ ಗೊತ್ತೊಂದುಂಡು ದಾದಂದು ಗೊತ್ತು ಜಂಕ್ ಇಡೀ ಅಮಲಮಲ ಭೂಮಿ ತಿರ್ಗಿಲಾಗ ಆಪುಂಡು ಇಂಕ್ ಅಂಚ ಚಾ ಪರ್ಕ ಬಂದಾಂಡ್ ಚಾ ಪರ್ಡ ಥರ ಬೇನೆ ಕಮ್ಮಿ ಆಪುಂಡ್ಗೆ ಅಂಚ ಚಾ ಪರ್ಪುಜ ಕಾಪಿಯ ಬರ್ಪುಂಡು ಇನ್ನು ಚಾಕ್ ಚೊಕೋಸ್ ದಾಲ ಮಂದಿಜಿ ದಾಲು ತೀರೊಂದಿಜಿ ನನ್ನ ಡ್ಯೂಟಿಗ್ಲ ಪೋಡತ್ತೆ ಖಾಲಿ ಬಂಚಿಗೆ ಪೋಟ್ ಈಗ ಚಾಕೋಸ್ನ ಪೇರೆಡ್ ಪಾತಿ ನೋಡೋದು ಅಂದು ಫುಲ್ ಉಲ್ಟೆ ಚಾಟೆ ಪಾತಿ ತಿನ್ಪಲಿನಿ ಕೋಟಿಗೆ ಏನಾರ ಕೋಡೆ ದಾದ ವೀಡಿಯೋ ಬಂದು ಪಾರ್ದಿದ್ದೀನಿ ಡಿಲೀಟ್ ಅಂಡ್ ಪಂಡದ ದಾದ ಪಾತಿರ್ದ ಬಂದದ್ದು ನನ್ಪೆ ದಾದ ಬಂದಂದು ಇದು ಬದಲಿನಿಂದ ನಾವು ಪಾತಿರ್ಗ ಇಸ್ಕೊಟ್ಟು ದಾದ ಪಾತಿರ್ತೀನಿ ಒಂದು ಅನ್ಪೆ ಈಗ ಕೆಲವು ಕಮೆಂಟ್ಸ್ ಬರ್ತಿತ್ತುಂಡು ಕಮೆಂಟ್ ಮಸ್ತ್ ಬೈದುಂಡು ಆಂಡ ಐಟ್ ಒಂಜಿ ಸುಮಾರು ಪಾಸಿಟಿವ್ ಇತ್ತುಂಡು ಒಂಜಿ ರಡ್ಡು ನೆಗೆಟಿವ್ ಇತ್ತುಂಡು ಅವ್ರ ರಡ್ಡು ನೆಗೆಟಿವ್ಲ ಎಂಕ್ ನೆಗೆಟಿವ್ ಆದತ್ತು ಒಂಜಿ ಎಂಕ್ ತಿಳಿಬರ ಬತ್ತುಂಡು ಒಂಜಿ ಜನಕ್ಲ ಇಂಟೆನ್ಷನ್ ತುಲೆ ನಿಕ್ಲ ಮೈಂಡ್ ಸೆಟ್ ತುಲೆ ಅಕ್ಕನ್ನ ಅದೊಂಜಿ ಕಮೆಂಟ್ ಬರ್ತಿತ್ತುಂಡು ಈಗ ತಮ್ನೇಳು ತೂದಿಪ್ಪರಿತ್ತೆ ಪಾಪದಕ್ಕಲ್ ಪಂದ್ ಪನ್ಪೇರು ಮಾರೆ ಸ್ಮೂತ್ಲಿಂಗ್ ಮಂದರು ಪಂದ್ ಆ ವಿಷಯ ಸೈಡ್ ದೀಕ ಯಾನ್ಕೇನು ಪಾಪದಕ್ಕಲ್ ಸ್ಟೈಲ್ ಮನ್ಪೆರ ಬಲ್ಯ ಪಾಪದಕ್ಕಲ್ ಮಿತ್ತು ಬರ್ರೆ ಬಲ್ಯ ದಾದನ ರೂಲ್ಸ್ ಉಂಡ ಪಾಪದಕ್ಕಲ್ ಅದೇ ಒರಿಯೋಡು ಪನ್ಪುಂಡು ಇನ್ನು ಇಂಕ ತೆಲಿಪೆರ ಬತ್ತನು ಹೊರಕ್ ಅತ್ತು ಪಾಪದಕ್ಕಲ್ ಅಂಡ ದಾನೆ ಮನ್ಪೆರ ಬಲ್ಯ ಮಾರೆ ಪನ್ಪುನ ಒಂಜಿಂದು ಬತ್ತನು ಮೈಂಡ್ ಸೆಟ್ ಬತ್ತನು ಗೊತ್ತಾಂಡೆ ದಾಯಿಗೆ ಪಾತ್ರೆಡು ಬಂದು ಒಟ್ಟರಸಿ ಕಮೆಂಟ್ ಮನ್ಪುಡು ಬಂದು ನೆಗೆಟಿವ್ ಆದ ಕಮೆಂಟ್ ಪಾಡ್ಬೇರ ದಾದ ಅಂದ ಅರ್ಥ ಆಪುಜಿ ಸ್ಮೂತ್ಲಿಂಗ್ ಬಗ್ಗೆ ಪನ್ಪೆರ್ತಾನೆ ದಾದ ಬಂದನು ಒಂದು ಅನ್ಎಕ್ಸ್ಪೆಕ್ಟೆಡ್ ಯಾನು ಪಂತು ಯೋಜನೆ ಎನ್ನ ಮನ್ಪೆ ಯಾನು ಮನ್ಪೆ ಪನ್ಪು ಉದ್ದೇಶ ನನಗೆ ಗ್ಯಾರಂಟಿ ಪಂತು ಗೊತ್ತಾಂಡೆ ಈ ಒಂದು ಬ್ಲಾಗ್ಲ ಮಂದುವೆ ಅಲ್ಪ ಪೋನಾಗದ ಬಟ್ ನಿಕ್ಲು ಕಟ್ಟಿಲಿ ಪೋತಿನ ವಿಡಿಯೋ ತುದಿಪ್ಪರ್ ಅಕ್ಕನೊಟ್ಟಿಗೆ ಕಟ್ಟಿಲ್ ಕುಡುಪು ಮತ್ತು ಪೋತಿನ ವಿಡಿಯೋ ತುದಿಪ್ಪರ್ ಅಕ್ಕನೊಟ್ಟಿಗೆ ಆ ಅಕ್ಕಡ ಕಾಲ್ ಪಂದಿ ತಿಂಚಿಂಚ ಇಂಕ ಸ್ಮೂತ್ಲಿಂಗ್ ಪಂಡ ಇಷ್ಟ ಅಕ್ಕ ಆರ್ನ ಹೇರ್ ಸ್ಮೂತ್ಲಿಂಗ್ ಅದೇ ಆರದನ ಪಾತಿರ್ನಾಗ ಎಲ್ಲ ಪಂಡ ಇಂಕ್ಲ ಇಷ್ಟ ಅಕ್ಕ ಇಂಕ ಐಟ್ ಉದ್ದ ಬರ್ಪುಣದು ಇಂಕ ಅವು ಮಸ್ತ್ ಇಷ್ಟ ಸ್ಮೂತ್ಲಿಂಗ್ ಬಂದ್ರೆ ಉದ್ದ ಬರ್ಪುಂಡು ಗ್ರೋತ್ ಆಪುಣದು ಇಂಕ ಇಂಕ ಉದ್ದ ಕುಜಲ್ ಪಂಡ ಮಸ್ತ್ ಇಷ್ಟ ಗೊತ್ತಾಂಡೆ ಅಂಚ ಅಕ್ಕಡ ಅಂಚನೆ ಪಂಡೇನ ಈಗ ಅಕ್ಕ ಪಂಡೇರು ಐಟ್ ಕೆಲವರ ಹೇರ್ ಫಾಲ್ ಆಪುಂಡು ಅಂಚಿಂಚ ಮತ್ತೆ ಪಂಡೇರು ಗೊತ್ತಾಂಡೆ ಅಂದೆ ಪಂಡೆ ತುನಗ ಬೈಯನಾಗ ಆರು ಪಾರ್ಲರ್ಲ ತುನ್ ಪೋತಿರು ಗೊತ್ತಾಂಡೆ ಎಂಡ ಪನಿತಾರೆ ಪಾರ್ಲರ್ ಪೋಯರು ಉಂಡು ಬಂದದ್ದು ಲೈಕ್ ಆರ್ನ ಹೇರ್ ಟ್ರೀಟ್ಮೆಂಟ್ ಮನ್ಪೇರು ಉಂಟು ಅಂಚ ಪದಿ ಎಂದಿತ್ತೆ ಏನು ಗೊತ್ತಾಂಡೆ ಅಡೆ ಪೋತುನಾಗ ಕುಳ್ಳು ಬಂದು ಬನದುಲ್ಲಿ ಯಾನ್ ದಯ ಮಾರೆ ಕಂಚಾಣ ದಯ ಯಾಂಡೆ ಕುಳ್ಳು ಬಂದಾಂಡು ಅಕ್ ಎನ್ನಲೆ ಕಟ್ಟಿಗೆ ಸರ್ಪ್ರೈಸ್ ಸ್ಮೂತ್ಲಿಂಗ್ ದಂಡೇರಿ ಎಂಕ್ ಶಾಕ್ ಮಾರೆ ಪಣ ಅನ್ಎಕ್ಸ್ಪೆಕ್ಟೆಡ್ ಟೋಟಲಿ ಅನ್ಎಕ್ಸ್ಪೆಕ್ಟೆಡ್ ನಾನು ಬ್ಲಾಗ್ಲ ಮಂತಿದ್ದಾನ ಅಪ್ಪಾಗ ಬಚ್ಚಿದಿತ್ತು ಕಾಂಡಿಡ್ದು ಮಧ್ಯಾಹ್ನ ಫುಲ್ ಬ್ಲಾಗ್ ಮಂತದ್ದು
ಇಂಕು ಶಾಕ್ ಇಂಚಿನ ಮಾರ ಬಂದು ನೆನ್ನ ಡ್ರೀಮ್ ಆದಿತ್ತು ಗೊತ್ತಾಂಡೆ ಹೇರ್ ಸ್ಮೂತ್ಲಿಂಗ್ ಮನ್ಪುನ ಡ್ರೀಮ್ 2018 ಸ್ಟಾರ್ಟ್ ಆಗ್ತದೆ ದೊಡ್ಡ ಉಪ್ಪುನ ದೊಡ್ಡಪ್ಪ ಅಂತೇನೆ ದೊಡ್ಡ ದೊಡ್ಡ ಹಿಂಗೆ ಮನ್ಪೋಡು ದೊಡ್ಡ ಸ್ಮೂತ್ಲಿಂಗ್ ಮನ್ಪೋಡು ದೊಡ್ಡ ಸ್ಮೂತ್ಲಿಂಗ್ ಅನ್ಪೋಡು ದೊಡ್ಡ ಬೊಡ್ಚು ಪನು ಅಂತೇಳಿ ಇವನ್ ಬೊಕ್ಕ ದೊಡ್ಡ ತೀರಿ ಬೊಕ್ಕ ಪಪ್ಪ ಬರ್ತೀನಿ ಪಪ್ಪಡ ಬಂದಿತ್ತಾರೆ ಪೊಪ್ಪದಲ್ಲೆಜ್ಜಿ ಪಪ್ಪಂಡೇರಿ ಈ ನಿನ್ನ ಬೆನ್ನಿನ ಕಾಸರು ಮನ್ಪದು ಕುಲ್ಲು ಬಂದಂದು ಅಂಚೆ ಬೊಕ್ಕಿನಿ ಆ ಬೇಲೆ ಪೋದೆ ಮನ್ಪ ನಾಡಿತ್ತ ಬೇಲೆಗೆ ಬಂದಾಗ ಇಂಚ ಸಿಚುವೇಶನ್ ಉಂಟು ಅಂಚೆ ಏನಿತ್ತೇನೆ ಒಂದು 2 ವರ್ಷ ಆಗ್ಬೇಕು ಮಿನಿ ಮನ್ಪಾಗ ಪ್ಲಾನ್ ಇತ್ತೇನೆ ಒಂದು ಶಾಕ್ ಮಾರ ಅನ್ಎಕ್ಸ್ಪೆಕ್ಟೆಡ್ ಅದು ಅಂಚ ಅಕ್ಕ ಮನ್ಪೈನ ಗೊತ್ತಾಂಡೆ ನಾನು ವೀಡಿಯೋ ಬಂದಿಜ್ಜನ ಅಂದೆ ಇಂಕ ಪುಡ್ಸೋತೆ ತಿಕ್ಕಿರಿಜ್ಜಾನು ಗೊತ್ತಾಂಡೆ ಇತ್ತಲ್ಲ ನಾನು ಟೀಚರ್ ಬೇಗ ಲಕ್ಕಿ ಹುಷಾರಿ ಜಜ್ಜು ಜೆಪ್ಪುಗ ಬಂದು ಎನ್ನೆ ಹುಷಾರಿ ಕಣ್ಣುದನ್ನ ಗೊತ್ತಾ ನಿಕ್ಲಿ ದಾದನ ತರ ಫುಲ್ ಈಟ್ ಬೇನೆ ಟ್ಯಾಬ್ಲೆಟ್ ತೊಂಡೆಲ್ಲ ಪೊಡಿಗಪ್ಪು ಮಾತೆಕ್ಲ ಟ್ಯಾಬ್ಲೆಟ್ ತೊಂಡೆ ಇಂಚ ಅಂಚ ಬೊಕ್ಕ ಕುಡಂಜಿ ಕಮೆಂಟ್ ದಾದ ಪಂಡ ದುಂಬು ಚೂರು ಪಾಪ ಇತ್ತಲು ಮೂಲು ಇತ್ತ ಮೊಲೆಗೆ ಹಾಂಕಾರ ಬೈದನು ಒಂಜಿ 4 ದಿನ 4 ದಿನ ವ್ಲಾಗ್ ಪಾಡಂತೆ ಕುಲ್ಲಿನ್ಯಾನ ಹಾಂಕಾರ ಬೈದನು ಬಂದು ಪಂತಿರು ಮಾರ್ರೆ ಇಂಚಿನ ಅವಸ್ಥೆ ಹಾಂಕಾರ ಬಂದು ಏಪ ಪನ್ಪನು ನಿಕ್ಲೆನ್ನ ಎದುರು ಬದದು ತೆಲ್ತಾರಂಡ ಯಾನ್ ತೆಲ್ತಿಜಿಂಡ ಅವು ಹಾಂಕಾರ ಎಂಕ ಗತ್ತು ಬೈದನು ಬಂದೆಂದ ನಿಕ್ಲೆನ್ನ ಎದುರು ಬದದು ಪಾತೇರಿಯರಂಡ ಯಾನ್ ಬೋಡ ಬೊಡ್ಸ ಬಂದು ಪಾತೇರಂಡ ಅವಳು ಎಂಕ ಹಾಂಕಾರ ಬೈದನು ಗತ್ತು ಬೈದನು ಬಂದ ಅರ್ಥ ಆಂಡ ಎಂಕ ಏರ್ತಿಕೊಂಡಲ್ಲ ಯಾನ್ ಸ್ವಂತ ಇಲ್ಲದಕ್ಕೆಲ್ಲಕ ಪಾತಿರೊಂದುಲ್ಲ ಗೊತ್ತುಂಡೆ ಗುರ್ತೆತ್ತಿಲಾಗಲೇ ಪಾತಿರೊಂದುಲ್ಲ ಯಾನ್ ಇವನ್ ತೆಲ್ತೊಂದುಲ್ಲ ಯಾನ್ ಪಾತೇರ್ದ ಯಾನ್ ಎಂಕ ಗತ್ತಿಜ್ಜಿ ಗೊತ್ತಾಂಡೆ ಇನ್ಸ್ಟಾಗ್ರಾಮ್ ಕೆಲವು ಮೆಸೇಜ್ ರಿಪ್ಲೈ ಮನ್ಪುಜಿ ದಾಯ ಪಂಡ ಕೆಲವು ಸ್ಟೋರಿಗೆ ರಿಪ್ಲೈ ಕೊಡ್ತೀರಿ ಕೆಲವರು ಹಾಯ್ ಹಲೋ ಪನ್ಪೀರಿ ಕೆಲವು ಕಾಲ್ ಅನ್ಪೀರ ಅದಕ್ಕೋಸ್ಕರ ಏನು ಎಕ್ಸೆಪ್ಟ್ ಪನ್ಪೀರಿ ಪೋಬಜ್ಜಿ ಕೆಲವ್ದ ಮಾತದಲ್ಲ ಅಕ್ಲಿ ಅಂಚನೆ ವಿಷಯದಲ್ಲ ಪಂಡ ಮಾತ್ರ ಎಕ್ಸೆಪ್ಟ್ ಮನ್ಪನು ಗೊತ್ತಾಂಡೆ ಕೆಲವರಿಗೆ ಮೆಸೇಜ್ ಮಂದೆ ನಿಕ್ಲೆ ತೂದಿಪ್ಪ ನಿಕ್ಲೆ ಕೆಲವರಿಗೆ ಮೆಸೇಜ್ ಮಂತಿಪ್ಪೆ ಏನು ಇನ್ ಚೆಪ್ಪುನಾಗ ಹಾಂಕಾರ ಬೈದ್ರು ವಾ ದೇವರೇ ಎಂಚಿನ ಅವಸ್ಥೆ ದಾದ ಪಡ ಮಲ್ಲೆಜ್ಜಿ ಹಾಂಕಾರ ಅಂಡ ಹಾಂಕಾರ ಗತ್ತಂಡ ಗತ್ತು ಪಾಪದಲ್ಲ ಪಾಪದ ಮಲ್ಲೆಜ್ಜಿ ಅಯ್ಯೋ ದೇವರೇ ಅಯ್ಯೋ ಸಜ್ಜಿಗೆ ತೂಕ ಮಲ್ಲೆಜ್ಜಿ ಅಕ್ಲಿ ಏಪ ಎದುರು ತಿಕ್ಕಿದಂಡ ಪಾತಿರ್ತೀರಿ ಅದಾಗ ಅಕ್ಲಿ ಗೊತ್ತಾವ ಶಾಯ ಪಂಡ್ರೆ ಬಲ್ಲಿತ್ತೀರಿ ಮೊಲಿಗೆ ಹಾಂಕಾರ ಇಜ್ಜಿ ಪಂತ ನಾವು ಗೊತ್ತಾವ ಅಕ್ಲಿ ఒక ವ್ಲಾಗ್ ಲಂಚಿನಿ ದಾಯ ಪಾಡೊಂದಿಜ್ಜಿ ಬಂದ ಒಂಜಿ ಮೇನ್ ರೀಸನ್ ಟೈಮ್ ಮ್ಯಾನೇಜ್ಮೆಂಟ್ ಹೆಂಗೆ ಕಾವೊಂದಿಜ್ಜಿ ಇದು ಕೆಲವರ ಕಾಣಿಂಚ ಮತ್ತೆ ಲಕ್ನಾಗ ಲೇಟ್ ಆನ ಕೆಲವರು 6 ಗಂಟೆ ಲಕ್ಕು ಕೆಲವರು 7 ಗಂಟೆ ಲಕ್ಕು ಲಕ್ಕದ ಬೇಲೆ ಇಪ್ಪುಂಡು ಗುಂಟಾರ್ದರ್ ಇಪ್ಪುಂಡು ಬಾಜನ್ ದಿಕ್ಕೇರು ಇಪ್ಪುಂಡು ಟಿಫಿನಿಗೆ ಮನಸ್ಸು ರೆಡಿ ಮನ್ಪೇರು ಇಪ್ಪುಂಡು ಇಂಚ ಮತ್ತೆ ಇಪ್ಪುನಾಗ ಎಂಕ್ ಟೈಮ್ ತಿಕ್ಕುಜಿ ಗೊತ್ತಾಂಡೆ ಪಂಡ ಏಪ ಬಂದ್ಯಾನ ವ್ಲಾಗ್ ಮನ್ಪುಂಡು ಈ ಬೋರ್ಡ್ ವ್ಲಾಗ್ ಮನ್ಪೇರ್ಲ ಅಪ್ಪುಜಿ ಆಯ್ ಬೊಕ್ಕ ಬೇಲೆಗೆ ಪೋಪಾರ ಒಂಜಿ 1 ಗಂಟೆನಾಗ ಬೇಲೆಗೆ ಬಿದ್ದಾಡುವೆ ಎಂಕ್ ಒಂಜರ ಗಂಟೆ ಜರ್ನಿ ಉಂಡು ಯಾನೇನು ಆಫೀಸಿಗೆ ಎತ್ತನಾಗ ಕೆಲವರ 10 ಗಂಟೆ ಆತಿನಲ್ಲ ಉಂಡು ಗೊತ್ತುಂಡೆ ಅಂಚ ಕೆಲವರ ಆಯ್ತ ವ್ಲಾಗ್ ಮಂತಂದು ಕುಲ್ಯಂಡ ಮಸ್ತ್ ಲೇಟ್ ಆಪುಡು ಕೈಕ್ಕರ್ ಹಾಕೊಂಡೆ ಬಲಿಪೊಡಿ ಅನ್ಬೋಕ ಗೊತ್ತಾಂಡೆ ಇತ್ತೆ ನೀ ಮನಸ್ಸು ಉಪ್ಪು ಮಾತ್ರ ಇಪ್ಪುನು ಕಜಿ ಪಿಜ್ಜಿ ತೋಡ್ತಾರ ಅನ್ಪುನೊಂದು ಇಂಚ ಮತ್ತೆ ಆಪುಡು ನೈಟ್ ಬನ್ನಕಲ್ ಅಂಚಿನ ಕೆಲವರು 8 ಗಂಟೆ ಆಪುಡು ಟ್ರಾಫಿಕ್ ಇತ್ತಂಡ ಕೆಲವರು 7:30 ಎತ್ತುವೆ ಕೆಲವರು 7:45 ಎತ್ತುವೆ ಇಂಚಿಂಚ ಆಪುಡು ಬೊಕ್ಕ ಕುಡಬಾರ್ದು ಕೂಡ ಬೇಲೆ ಉಂಡತೆ ಇಂಚ ಮಾತು ಪುನಗ ಏಪ ವ್ಲಾಗ್ ಮನ್ಪುಡು ಮುರಣಿದಾಲೆಜ್ಜಿ 11:45 ಅನ್ನ ಮಾತ ಬೇಲಾದಿ ಮೀದು ಬಂದಾಗನೆ ಬೊಕ್ಕ ಮನಸ್ಸು ಮಂಜೆ ದಯಪಂಡ ಒಂಜಿ 9 ಬೊಕ್ಕ ಮನಸ್ಸು ಮನ್ಪರ್ಲ ಬಲ್ಲಿ ಎಡ್ಡೆತ್ತು ಜೀರ್ಣ ಆಪುಜಿ ನಮ್ಮ ಬಂಜಿಡು ಅಂಚೆ ಬೊಕ್ಕ ಮನಸ್ಸೆ ಮಂತಿಜಿ ಆನ್ ಸೀದಾ ಜೆತ್ತು ಬುಡಿ ಆನ್ ಆಯ್ ಬೊಕ್ಕ ಕೆಲವರು ಅನ್ಪರಿಗೆ ನೈಟ್ ಹಾರರ್ ಸ್ಟೋರಿ ಶೂಟ್ ಮನ್ಪೊಲಿ ಅದಕ್ಕ ಬಂದನ್ ನೈಟ್ ಇಂಚ 12 ಗಂಟೆ ಅಂಡ್ ಯಾನ್ ಏಪ ಹಾರರ್ ಸ್ಟೋರಿ ಶೂಟ್ ಮನ್ಪೊಲಿ ಒಂಜಿ 12 1 ಗಂಟೆ ಮುಟ್ಟ ಮನ್ಪೊಲಿ ಆಂಡ ಮಣದನಿ ಕಾಂಡೆ ಇಂಕ ಲಕ್ಕೆರ ಆಪುಜತೆ ಅವಳ ಒಂಜಿ ಮೈನಸ್ ಪಾಯಿಂಟ್ ಉಂಡು ಈಗ ದಯಪಂಡ ಕಾಂಡೆ ಬೇಗ ಲಕ್ಕದ ಬೇಲೆ ಉಂಡು ಕೂಡ ಆಫೀಸ್ ಬೋರ್ಡು ಇಂಚ ಮತ್ತೆ ಪುನಗ ರಜೆ ಎತ್ತನ ಮನ್ಪೊಲಿ ಗೊತ್ತಾಂಡೆ ಎತ್ತದೆಲ್ಲ ರಜೆ ಬಂದಾಡ ಈ ನೈಟ್ ಮನ್ಪೊಲಿ ಕಂಚ ಬೊಕ್ಕ ನಾನು ನೆಕ್ಸ್ಟ್ ಅಮರಲ್ಲ ಪಂಡೆ 1 ತಾರೀಕು ಬೊಕ್ಕ ಫುಲ್ ಫಂಕ್ಷನ್ ಉಂಡು ಒಂಜಿ 16 ತಾರೀಕು ಮುಟ್ಟ ಮಸ್ತ್ ಜಾಲಿ ಆಪುಂಡು ಏತು ವ್ಲಾಗ್ ಬಾರು ಬಂದು ಪಂಡ್ರೆ ಒಂದು ನಿಕ್ಲೆಗ್ಲ ಮಸ್ತ್ ಎಂಟರ್ಟೈನ್ಮೆಂಟ್ ಕೊರ್ಪುಂಡು ನಿಕ್ಲೆಗ್ ಅಂಚನೆ ಸರ್ಪ್ರೈಸ್ ಉಂಡು ಎನ್ನಲ್ಲ ಕಡೆ ನಿಕ್ಲೆಗ್ ಒಂದು ಸರ್ಪ್ರೈಸ್ ನಿಕ್ಲೆಗ ಮೋ ಜೀವಿತಾನ ಬಂದ ಅನ್ಸಾವ್ ನಿಕ್ಲೆಗ್ ಸೊ ಕಾತೊಂದಿಪ್ಪಲೆ ಆತೆ ಪನ್ಪುಣ್ಯಾನ ನಾನು ನಿಕ್ಲೆಗ್ ಸೀರಿಯಲ್ ಬತ್ತಿಲಕ್ಕನೆ ಬರ್ಪುಂಡು ಎನ್ನ ವ್ಲಾಗ್ ಚಾನಲ್ ಪಾರ್ಟ್ 1 ಪಾರ್ಟ್ 2 ಪಾರ್ಟ್ 3 ಬಂದು ಅಂಚನೆ ಪಾಡೊಂದು ಪೊಡಾವಿ ಏನ 10 ಲಾಂಗ್ ಫಂಕ್ಷನ್ಸ್ ತುಕ್ಕ ನಮ್ಮ ಏತ ಎಂಜಾಯ್ ಮನ್ಪರ ಆಪುಡು ಬಂದು ತುಕ್ಕ ಬೊಕ್ಕದಾಯ್ತಾ ಬಗದಾಲಿಂಚಿ ತಿಂಕ ನಮ್ಮ ತಿನ್ಕ ಮೆಗ್ಗೆ ಪೋತೆ ಮೆಗ್ಗೆ ದಾನಿಜೆ ಬಂದ್ಕಿಂದ ಮೆಗ್ಗೆ ಶಾಲೆಗೆ ಪೋತೆ ಮೆಗ್ಗೆ ಆಯತಿ ಹೇಳಿರುವಾನಾಗ ಪೋಪೆ ಶಾಲೆ ಹಾಕ್ಲಿಕ್ಕೆ 10th ಅತೆ ಸೊ ಸ್ಪೆಷಲ್ ಕ್ಲಾಸಸ್ ಮಾತ ಉಂಡು ಬೊಕ್ಕದಾಯ್ತಾ ಇನ್ಸ್ಟಾಗ್ರಾಮ್ ಫಾಲೋ ಮನ್ಪ್ಲೆ ಗೈಸ್ ಇನ್ಸ್ಟಾಗ್ರಾಮ್ ಫಾಲೋ ಮನ್ಪ್ಲೆ ಅಲ್ಲಿ 700 ಸಬ್ಸ್ಕ್ರೈಬರ್ ಉಂಡು ಜೀವಿತ ಬಿರ್ವಸ್ತುಲು ಟಾಕ್ಸ್ ಪಂದೆ ಉಂಡು ಇನ್ಸ್ಟಾಗ್ರಾಮ್ ಬುಧರು ಫಾಲೋ ಮನ್ಪ್ಲೆ ಅಲ್ಪ
ರೀಲ್ಸ್ ಮಂತ ಪಾಡೋದಿಪ್ಪ ಲೈಕ್ ಮಂತ್ಲಿ ಕಮೆಂಟ್ ಮಂತ್ಲಿ ಬೊಕ ನಿಕ್ಲಿಕ್ಕೆ ಏನು ಅಂತಾರೆ ಉಪ್ಪಡಚಿಲ್ಲ ಅಕ್ಕ ಬೈಜರ ಪಂದೆ ಇಜ್ಜಿ ಬೈಜರ ನಾನ ಬರೋಡು ಪಂಡ ಪಾತ್ರೊಂದಿಪ್ಪು ಮುರಲ್ಲ ಪೋದಿತ್ತ ಪೂಜೆಗೆ ಮತ್ತೆ ಪೋದಿತ್ತ ಕಾಲ್ ಮಾತ ಮಂತೊಂದಿಪ್ಪೇರು ಆರು ಚೂರು ಬೇಲಿಗೆ ಬಿಸಿ ಇಲ್ಲೇರು ನಾನೊಂಜಿ ಇದೆಲ್ಲ ಹೊಸತ್ತು ರೆಸಿಪಿ ಪನ್ಪೇರು ಐಟಮ್ ತಿಕ್ಕಿನಾಗ ಮತ್ತೊಂದು ಬರ್ಪೆ ಬಂದು ಕೋಡೆಲ್ಲ ಪಂಡೇರು ಇಕ್ಲಿ ತಿಕ್ಕನಾಗಲಕ್ಕೆ ಏನೊಂದಿರ್ತಾರೆ ಉಪ್ಪಡಚಿಲ್ಲಕ್ಕಿಜ್ಜಿರ ಬೈಜರ ಪಂದೆ ಬೆಲ್ಲಲ್ಲಿ ಪ್ಯಾಕ್ಚೂರ್ ಅದು ಕೆಲವರು ಫ್ರೀ ಉಪ್ಪು ಗೊತ್ತುಂಡೆ ಬಟ್ ನಮ್ಮ ಕಪ್ಪಗ ವೀಡಿಯೋ ಮಾಡ್ತಾರೆ ಆಪಿಸಿದೆ ಅಪ್ಪ ನಾವು ಆಫೀಸ್ ಅತ್ತೆ ಆಫೀಸ್ದು ನಮ್ಮ ಸ್ಟಾಫ್ ನಕ್ಲು ಮತ್ತೆ ಇಪ್ಪನಾಗ ನಮ್ಮ ಏನು ಸಹ ವೀಡಿಯೋ ಮಾಡ್ಕೊಂಡು ಪನ್ಲೆ ತಪ್ಪತ್ತ ಮತ್ತು ಅಕ್ಲ ಪರ್ಮಿಷನ್ ಇಜ್ಜ ಅಂತ ಅವ್ಳು ಮನ್ಪುನ ಆಡೋದೈತೆ ನಮ್ಮ ಇಂಚ ಕುಲ್ಲು ಮತ್ತೆ ನಮಗೆ ಇಂಚ ಬಿಡಂಚ ಪಾತಿರೋಲ್ಲ ಅವ್ಳು ಮತ್ತಂಚ ಪಾತಾರ ಹಾಕೊಂಡು ಇಜ್ಜಿ ದಾದ ಇನ್ನೇತು ನಕ್ಲು ಲಂಚ ಇವನ್ ರೋಡ್ ಲಂಚ ನಿಂಗೆ ಸರಿ ಆಪಿಸ್ ಕೆಲವರ ಮನ ವೀಡಿಯೋ ಮಾಡ್ತಾರೆ ಮತ್ತೆ ಸರಿ ಆಪಿಸ್ ಕೆಲವರ ಅಣ್ಣೆಲ್ಲ ಟ್ರೈ ಮಾಡ್ಬೇಕು ಕೆಲವರ ಮಾಡ್ತಾರೆ ಮಾತಾ ಆ ಒಟ್ಟಿಗೆ ನಮ್ಮೊಟ್ಟಿಗೆ ಎಲ್ಲ ಇತ್ತಿಂದ ಅದಕ್ಕೆ ಒಂಚೂರು ಓಕೆ ಗೊತ್ತಾಂಡೆ ಓಕೆ ಪಂದ ಮನ್ಪೂರಿ ನಮ್ಮ ಹೊರ್ತಿ ಪುನಃ ಮಾತ ಒಂದು ರೆಡ್ಡೆ ಹಾಕುಚ್ಚಿ ತೂಕ ಒಂದು ದಾಯ್ತ ದಾದ ವಿಷಯ ಪಂಡ ಅವೇ ಸ್ಮೂತಿಂಗ್ದ ಬಗ್ಗೆ ನಿಕ್ಲಿಕ್ಕೆ ಸ್ಮೂತಿಂಗ್ದ ಬಗ್ಗೆ ಪಂಡೆ ಅಂತ ದಾದ ಏರ್ ಮನ್ಪ ಎಂಚಿನ ಪಂದಿಂದ ಆಯ ಬೊಕ್ಕ ಹೇರ್ ಕೇರ್ದ ವಿಡಿಯೋಗೆ ಮಸ್ತ್ ರೆಸ್ಪಾನ್ಸ್ ಸಿಗ್ದು ನಂಗೆ ಖುಷಿ ಅಣ್ಣ ಮಸ್ತ್ ಆಯ ಬೊಕ್ಕ ಆತಿ ಇನಿ ಆತಿ ಇದು ನಮ್ಮ ಮೀಟಿಂಗ್ ಗೀತೆ ನನ್ನ ತಿಕ್ಕ ಎಲ್ಲದ ವೀಡಿಯೋಡು ಆಂಟಾಯ್ತು ಇದನ್ನ ವೀಡಿಯೋ ಬೊಡ್ಚಿ ನಿಕ್ಲೆ ತೂತುದು ಬೊಡಿವು ಅವೇ ಮಾಯ್ಶ್ಚರೈಸ್ ಪಾಡುವಲ್ಲಿ ಅವೇ ಪಾಂಡ್ಸ್ ಪೌಡರ್ ಪಾಡುವಲ್ಲಿ ಲಿಪ್ಸ್ಟಿಕ್ ಪಾಡುವಲ್ಲಿ ತರೆ ಕಟ್ಟುವಲ್ಲಿ ಸ್ಟಿಕ್ಕರ್ ದೀಪಲ್ ಗಂಧ ಪಾಡುವಲ್ಲಿ ಪಿದಾಡುವಲ್ಲಿ ಇದು ಏಪಲ್ ತೂತು ಬೊಡಿಂಡ್ ಎಂಕ್ ನಿಕ್ಲೇ ಪನ್ನುವರು ಇಂಕ್ ಮೂರಣ್ಣ ಕಮೆಂಟ್ ಬರ್ತೈತೆ ನೀರಿನ ವೀಡಿಯೋ ಇತ್ತು ಮಸ್ತ್ ಬೋರಿಂಗ್ ಹಾಕೊಂಡು ಬಂದೆ ಸೊ ಟಾಟಾ ಬಾಯ್ ಬಾಯ್ ಬಂದು ಅನ್ಸಬ್ಸ್ಕ್ರೈಬ್ ಅಂತ ಪೋತೇರು ಯಾನೇ ಪನ್ಪ ಅಂದು ಬೋರಿಂಗ್ ಹಾಕೊಂಡು ಎನ್ನು ದುಂಬೂರು ದಿನಸಲ್ಲ ಫಸ್ಟ್ ದಿನಸಲ್ಲ ಇದೇ ಮುಟ್ಟದ್ದು ಆತೊಂಜಿ ಜಾಲಿ ಆತಿನ ಪಂದು ವೀಡಿಯೋ ಪಂಡ ಒಂಜಿ ಕ್ಯಾಟ್ರಿಂಗ್ ಪೋತಿನ ಒಂಜಿ ವೀಡಿಯೋ ಇಪ್ಪು ಬೊಕ್ಕ ಅವು ನಮ್ಮ ಹ್ಯಾಪಿ ಬೋಳರು ನಮ್ಮ ನಾಯಿ ಇತ್ತಿದ್ರೆ ಹ್ಯಾಪಿ ಅವು ಒಂಜಿ ವೀಡಿಯೋ ಇಪ್ಪು ಬೊಕ್ಕ ನಿಕ್ಲಿಗೆ ಓಲ್ಲ ಅಂಚಿನ ಪಂಡ ವಾವು ಪಂದ್ ಅಂಚಿನ ವೀಡಿಯೋ ಇಜ್ಜಿ ಗೊತ್ತಾರೆ ಎಂಕೆ ಗೊತ್ತು ಬೋರ್ ಆಪುಂಡು ಪಂದು ಎಂದು ಯಾನ್ ಟ್ರೈ ಮನ್ಪ ಯಾನು ಒರ್ತಿ ಏತು ನಿಕ್ಲಿಗೆ ಎಂಟರ್ಟೈನ್ಮೆಂಟ್ ಕೊರೋಲಿ ಪಲ್ಲೆ ಒರ್ತಿ ಇತ್ತಂಡ ಇಂಚಿನ ಪಾತಿರ್ದು ಟೈಮ್ ಸ್ಪೆಂಡ್ ಮನ್ಪುಲಿ ಅಂತಂದೆ ಯಾನ್ ಮರ್ರೆಲ್ಲಕ ಮಂತಂದ ಓವರ್ ಆಪುಜ ಇದು ಓವರ್ ಪನ್ಪನಿ ಇಕ್ಲೆ ಕಮೆಂಟ್ ಬರು ಓವರ್ ಆ್ಯಕ್ಟಿಂಗ್ ಆಪುಂಡು ಪಂದು ಐಕ್ ಒರ್ತಿಪ್ಪು ನಮ್ಮ ಎಂಚಿಪ್ಪು ಅಂಚಿಪ್ಪು ನಮ್ಮದು ನಾಲ್ಕು ನೊಟ್ಟಿಗೆ ಇಪ್ಪುನಾಗ ಅಪ್ಪಗ ಎಂಟರ್ಟೈನ್ಮೆಂಟ್ ತಿಕ್ಕು ನಮ್ಮ ಗೊತ್ತಂಡೆ ವ್ಲಾಗ್ ಮತ್ತು ಕಾಮಿಡಿ ಇಪ್ಪುಡು ಯಾನೇ ಕಾಮಿಡಿ ಮತ್ತೆ ಯಾನೇ ತೆಲಿಪೇರ ಹಾಕೊಂಡ ಮರಲು ನೆನ್ನೆರಿಂಕ್ ಅಂಚ ಸೊ ಅದೇ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಮೈ ವಿಡಿಯೋ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ನನ್ನ ತಿಕ್ಕಗ ಎಲ್ಲದ ವಿಡಿಯೋಡು ಆತ್ನೆಟ ಬಾಯ್